ಹಾಯ್ ಫ್ರೆಂಡ್ಸ್, ಇನಿ ಯಾನಿಕ್ಲಿಗೆ ಸಿಂಪಲ್ ಆದ ದಾಲ ಸಾಸ್ ಯೂಸ್ ಮಲ್ಪಂದೆ ನೂಡಲ್ಸ್ ಎಂಚ ಮಲ್ಪುನೊಂದು ತೊಚ್ಪವೆ. ಮಸ್ತ್ ಸುಲಭ ಒಂದು ಬಾರಿ ರುಚಿಲಾಪುಡು ಓಲ ಸಾಸ್ ಬುಡ್ಚಿನೆಕ್ ಬಲೆ ಎಂಚ ಮಲ್ಪುನೊಂದು ತೋಜವ್ಯಾನ್. ಸುರುಟ್ ಮೂಲು ನೀರು ಬೆಚ್ಚಾರದೀತೆ ಅನ್ ಮೂಲು ಒಂದುತ್ತೆ ಬೆಚ್ಚಾನಗ ನೆಕ್ಕಿ ಯಾನಲ್ಲಿ ನೂಡಲ್ಸ್ ಪಾಡೊಂದುಲ್ಲೆ. ಒಂದು ಯಾನು ಸ್ಪೆಗೆಟಿ ಯೂಸ್ ಮಲ್ತೊಂದುಲ್ಲೆ ನಿಕ್ಲೆಗ್ ಬರೋಣ ನೂಡಲ್ಸ್ಲ ಯೂಸ್ ಮಲ್ಪೊಲಿ. ಒಂದಿತ್ತೆ ಪಾಡ್ದು ನಮ್ಮ ಬೇಯ್ ಪಾವುಡು ತುಲೆ ಜಸ್ಟ್ ಒಂಚೂರು ಮಗಪುಗ ಬೊಕ್ಕ ಒಂಚೂರು ಎಣ್ಣೆ ಪಾಡಿಯಾನು ಒಂಜಿ ಚಮಚದಾತ ಎಣ್ಣೆ ಅವು ಪತ್ತರೆ ಬಲ್ಲಿ ಒಂಜಿ ಕೊಂಜೈಕೆ ಬೊಕ್ಕ ಒಂತೆ ಉಪ್ಪು ಒಂಜಿ ಚಮಚ ಉಪ್ಪು ಪಾಡಿ ಇದೇ ಒಂದೇನು ಪಾಡ್ದು ನಮ್ಮ ಒಂಜಿ 10 ನಿಮಿಷ ಬೇಯ್ಪಾಡು. ನೂಡಲ್ಸ್ ಬೇರೆ ಜಾಸ್ತಿ ಪೊರ್ತು ಪೊಡ್ಚಿ 10 ನಿಮಿಷ ಬೇಯ್ಪುಣೊಂದು ಇಂಚ ಓಪನ್ ದಿದ್ದೆ ಬೇಯ್ಪಗ ಅಲ್ಲಿ 10 ನಿಮಿಷ ಆಂಡು ತುಲೆ ಲಾಯ್ಕಡು ಬೇಯ್ದು ನೂಡಲ್ಸ್ ತುಲೆ ಇತ್ತ ಬೇಯ್ತದು ಮಲ್ಲ ಆಪುಂಡು ತೋರ ದಪ್ಪ ದಪ್ಪ ಆಪುಂಡವು. ಇತ್ತ ನಮ್ಮ ಗ್ಯಾಸ್ ಆಫ್ ಮಲ್ಪುಗ ಒಂದೇನಿತ್ತ ಅರ್ಪೋಡು ಇಂಚ ಒಂಜಿ ಅರ್ಪುನ ದೀದು ಐಕ್ ಅರ್ಪುಗ ನಮ್ಮ ಜಾನ ಸಿಂಕಡ್ ದೀತಲ್ಲಿ ಒಂದೇನು ಪೂರ ದಿಕ್ ಪಾಡೊಂದುಲ್ಲೆ. ಇತ್ತ ನಮ್ಮ ಚಪ್ಪೆ ನೀರು ಪಾಡ್ಗ ಮಿತ್ತಡ್ದು ಚಪ್ಪೆ ನೀರು ಪಾಂಡ ಒಂಜಿ ಕೊಂಜಿ ಪತ್ತುಜಿ ಇಜನ ಬೆಚ್ಚ ಎತ್ತಂಡ ಅವು ಪತ್ತುನ ಚಾನ್ಸ್ ಇಪ್ಪುಡು ಅಂಚ ಅದು ಒಂತೆ ಪೊರ್ತು ಚಪ್ಪೆ ನೀರು ನಿಂಚ ಬುಡುಡು ನಳ್ಳಿಡ್ದು. ಇತ್ತೆ ಮೂಲ್ಯನ್ ಬನಲೆದೀತೆ ಬನಲಿಗೆ ಒಂತೆ ಎಣ್ಣೆ ಪಾಡಿ ಒಂಜಿ 2 ಚಮಚದಾತು ಎಣ್ಣೆ ಎಣ್ಣೆ ಬೆಚ್ಚಾಂಡು ನೆಕ್ಕಿತ್ತೆ ನಮ್ಮ ಮುಂಚಿ ಪಾಡ್ಗ ಒಂಜಿ 2-3 ಮುಂಚಿನ ಬ್ಯಾಡ್ಗಿ ಮುಂಚಿನ ಯಾನಿಂಚ ತುಂಡು ಮಲ್ತು ಪಾಡ್ದೆ ಚಿಲ್ಲಿ ಫ್ಲೇಕ್ಸ್ ಪನ್ಪೇರೊಂದಕ್ಕೆ. ಇತ್ತೆ ಮೂಲೊಂಜಿ 2 ಬೆಳ್ಳುಳ್ಳಿನ ಯಾನಿಂಚ ಗುದ್ದುದು ಪಾಡ್ದೆ. ಇದೊಂದು ಬೆಳ್ಳುಳ್ಳಿ ಲಾಯ್ಕಡ್ ಫ್ರೈ ಆವಡು ಪಂಡ ಕಂದು ಆವಡು ಬ್ರೌನ್ ಬಣ್ಣ ಬಣ್ಣ ಮುಟ್ಟ ನಮ್ಮ ಒಂದಿನ ಫ್ರೈ ಮಲ್ಪುಡು ಲಾಯ್ಕದ ಪರಿಮಳ ಬರ್ಪುಣೊಂದಿಟ್ಟು ಬೆಳ್ಳುಳ್ಳಿದ ಪರಿಮಳ ಭಾರಿ ಇಂಪಾರ್ಟೆಂಟ್. ಇತ್ತೆ ನೀರುಳ್ಳಿ ಪಾಡಿಯಾನು ಒಂಜಿ ನೀರುಳ್ಳಿ ಎಲ್ಲಿಯ ಪಾಡ್ದೆ ಒಂದಿನ ಜಾಸ್ತಿ ಫ್ರೈ ಮಲ್ಪರೆ ಹೆಚ್ಚಿ ನೀರುಳ್ಳಿನ ಅದಾ ಫ್ರೈ ಮಲ್ತಂಡ ಒಂಜಿ ನಿಮಿಷ ಇಂಚ ಫ್ರೈ ಮಲ್ಪುಗ. ಇತ್ತೆ ನೀರುಳ್ಳಿ ಕಾಯಿಂಡು ಇದು ಕಾಯಿನ ಯಾವು ನೆಕ್ಕಿತ್ತೆ ನಮ್ಮ ತರಕಾರಿ ಪಾಡ್ಗ ಯಾನ್ ಮೂಲು ಒಂಜಿ ಕಿನ್ಯ ಕ್ಯಾರೆಟ್ ಬೊಕೊಂಜಿ ಅರ್ಧ ದೊಣ್ಣೆ ಮೆಣಸು ಪಂಡ ಕ್ಯಾಪ್ಸಿಕಮ್ ಪಾಡ್ದೆ ಒಂದಿನ ಸಪ್ರ ಉದ್ದಗು ಕಟ್ ಮಲ್ದೆ ಬೊಕ್ಕ ಒಂತೆ ಕ್ಯಾಬೇಜ್ ಪಾಡ್ದೆ ಒಂದು 3 ಬಗೆ ಪಾಂಡ ಯಾವು ಚೈನೀಸ್ ಲೆಕ್ಕನೆ ನಾವು ಮಲ್ತೊಂದುಲ್ಲ ಅಂಡ ಸಾಸ್ ಯೂಸ್ ಮಲ್ಪರೆ ಇಜ್ಜಾತೆ. ಇತ್ತೆ ಒಂದಿನ ಒಂಚೂರು ಫ್ರೈ ಮಲ್ಪುಗ. ಇತ್ತೆ ನೆಕ್ಕೆ ಒಂಜಿ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿದ ಪೊಡಿ ಬೊಕೊಂಚೂರು ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಜಾಸ್ತಿ ಪಾಡ್ರೆ ಬಲ್ಲಿ ನಮ್ಮ ಆಲ್ರೆಡಿ ನೂಡಲ್ಸ್ಗೆ ಪಾಡ್ದ ಈತ ಉಪ್ಪು ಸರಿ ಆಪು ಒಂದಿನತ್ತೆ ಒಂಚೂರು ಇಂಚ ಫ್ರೈ ಮಲ್ಪುಗ ಒಂಜಿ ಅರ್ಧ ನಿಮಿಷ. ಇತ್ತೆ ನೆಕ್ಕೆ ನೂಡಲ್ಸ್ ಪಾಡೊಂದುಲ್ಲೆ ತುಲೆ ನೂಡಲ್ಸ್ ಏತ್ ಲಾಯ್ಕ್ ಬಿಡಿ ಆದುಂಡು ಚೂರ್ಲ ಒಂಜೆ ಕೊಂಜಿ ಪತ್ತದಿಚ್ಚಿ ನಮ್ಮ ಒಂದು ಚಪ್ಪೆ ನೀರು ಪಾಡ್ನಿಡ್ದಾತ್ರ ಲಾಯ್ಕ್ ಬುಡ್ಪುಣೊಂದು ನೂಡಲ್ಸ್. ಇತ್ತೆ ಒಂದು ಪೂರಾನ ನೆಕ್ ಪಾಡಿಯ ಇತ್ತೆ ಒಂದೇನು ಮಗಪುಗ ಲಾಯ್ಕಡು ತುಲೆ ಅಲ್ಲ ಇಂಚ ಶೋಕುಡು ಮಿಕ್ಸ್ ಮಲ್ಪೊಡು ಚೂರ್ಲ ದಾಲ ಸಾಸ್ ಪಾಡ್ದು ಜಾನು ಭಾರಿ ಶೋಕದ ಟೇಸ್ಟ್ ಆಪುಣೊಂದಿಟ್ಟು ಭಾರಿ ಲಾಯ್ಕ್ ಆಪುಣೊಂದು ನೂಡಲ್ಸ್. ಮಸ್ತ್ ಸುಲಭ ಭಾರಿ ಬೇಗ ಆಪುನಂಚಿತ್ನ ಒಂದು ರೆಸಿಪಿ ತುಲೆ ಮಲ್ತು ತುಲೆ ಫ್ರೆಂಡ್ಸ್ ಖಂಡಿತ ನಿಕ್ಲೆಗೊಂದು ಇಷ್ಟ ಆಪುಡು. ಎನ್ನ ಒಂದು ವಿಡಿಯೋ ಇಷ್ಟ ಅಣ್ಣ ನಿಕ್ಲು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.